ನಮಸ್ತೆ, welcome back to my ಕುಟುಂಬ ಯೂಟ್ಯೂಬ್ ಚಾನಲ್. ಕೋಡೆದ ಪಾರ್ಟ್ 1 ವ್ಲಾಗ್ ಏರ್ತು ತುಜರ್ ಬೇಗ ಪೋದು ತೂಲೆ. ಅಂಚನೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಂದಕುಲ್ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಇನ್ನಿತ ಪಾರ್ಟ್ 2 ವ್ಲಾಗ್ ನು ಸ್ಟಾರ್ಟ್ ಮನ್ಪುಗ. ಕೋಡೆ ತೂದಿಪ್ಪರ್ ಎಂಗ್ಲೆ ನಡತು ನಡತು ಸಾಕಾದಿತ್ತನ. ಅಂಚದ ಬತ್ತ ಮುಲ್ಪೊಂಜಿ ರೆಸ್ಟ್ ಮನ್ಪರ್ ಪ್ಲೇಸ್ ಇತ್ತನ, ಅಂಚ ಬತ್ತು ಕುಲ್ಯ. ಎಕಡ್ ಮುಟ್ಟ ಎಂಕುಲು ಬರ್ಡ್ಸ್ ನು ಖಾಲಿ ಮರಟಿ ತೂಯಿನಿ. ಇತ್ತ ತುಲೆ ನೆಲಟಿ ನಡ್ತೊಂಬೋಂದುಂಡು. ಅವ್ಲ ಕಲರ್ ಕಲರ್ ಆದ್ ಬಾರಿ ಶೋಕ್ ಉಂಡು. ಮೊಕುಲು ಇಂಚ ತಟ್ಟೆ ಬತ್ತೊಂದು ಪೋನಗ ಎಂಕುಲು ಎನ್ನಿಯ ಪೇ ಮನ್ಪರೆ ಉಂಡುಂದು. ಆಂಡ ಇತ್ತೆ ಗೊತ್ತಾಂಡ್ ಪೇ ಮನ್ಪರೆ ದಾಲ ಇಜ್ಜಿ, ಖಾಲಿ ಎಂಟ್ರೆನ್ಸ್ ಫೀಸ್ ವರ ಪೇ ಮನ್ಪರೆ, ಬೊಕ್ಕ ನಮಕ್ ಫ್ರೀ. ಸುರು ಮಲ್ಲ ಪಕ್ಕಿಂದುಲೆ, ಬೊಕ್ಕ ಅಲ್ಪ ಮರಟಿಪ್ಪುನ ಎಲ್ಯ ಪಕ್ಕಿಲೆಂತುಲೆ. ಬಾರಿ ಲಾಯ್ಕ್ ಉಂಡು. ಒಂಜೇ ಮರಟ್ ಈ ಡಿಫ್ರೆಂಟ್ ಬರ್ಡ್ಸ್ ಉಲ್ಲ. ಶೋಕುಂಡು. ಮುಲ್ಪ ಎದುರು ಪೋನಗ ಒಂಜಿ ಪೊಣ್ಣು ಟ್ರೈನರ್ ಆರ್ ಈನ ಮಂತೆರ್ ಪಂಡ ಉಂದು ಪ್ಯಾರೋಟ್ ಆದಿಪ್ಪೊಡು. ಉಂದೆನ್ ಪತ್ತರೆ ಕೊರೊಂದುಲ್ಲೆರ್. ಉಂದೇ ತಿಕ್ಕಿನ ಚಾನ್ಸ್ ಪಂದ್ ಯಾನ್ಲ ಅಲ್ಪ ವೇಟ್ ಮಂತೊಂದಿತ್ತೆ. ಸೊ ಈ ಅಂಜೊವು ಆರ್ನ ವೈಫ್ ಗ್ ಬೊಕ್ಕ ಟ್ರಾನ್ಸ್ಫರ್ ಮಂತೆರ್ ಅವೆನ್. ವೈಫ್ ಬೊಕ್ಕ ಎಂಕ್ ಕೊರಿಯೆರ್. ಸೊ ಅವು ಏತ್ ಕ್ಯೂಟ್ ಉಂಡು ಪಂಡ ಆರ್ನ ಪುಗ್ಗೆಲ್ಡ್ ಯಾನ್ ಕೈ ದೀನಾತ್ರೆ ಪಂಡ ಪುಗ್ಗೆಲ್ಡ್ ಕುಲ್ದಿತ್ತುಂಡು ಆ ಪೊಂಜೊನ. ಯಾನ್ ಕೈ ದೀನಾತ್ರೆ ಅವು ಸೀದಾ ಎಂಚ ಕೈಕ್ ಬತ್ತ್ಂಡ್ ಗೊತ್ತುಂಡೆ. ಮಸ್ತ್ ಖುಷಿ ಆಂಡ್. ಮುಲ್ಪ ಯಾನ್ ಮೆರೆಡ ಫೋಟೋಸ್ ದೆಪ್ಲೆ ಪಂದ್ ಒಂಜೊಂಜಿ ಪೋಸ್ ಕೊರೊಂದಿತ್ತೆ. ಉಂದು ಗಿಳಿಲಾತೆ ಮಿತ್ತ್ ಟೊಪ್ಪಿದ ಮಿತ್ತ್ ಪೋಯೆರೆ ಟ್ರೈ ಮಂತೊಂದಿತ್ತುಂಡು. ಅವೆನ್ ತೂದು ಪಿರವುಡು ಟ್ರೈನರ್ ತೆಲ್ತೊಂದಿತ್ತೆರ್. ಬಿಡು ಬಿಡು ಬಿಡು. ಮುಲ್ಪ ಕೆಲವೊಂಜಿ ಬರ್ಡ್ಸ್ ಗೂಡುದುಲ ಇಡುಲ್ಲ. ಮೇ ಬಿ ಉಂದು ಕಂಟಿನ್ಯೂ ಬೇತೆ ಬರ್ಡ್ಸ್ ದೊಟ್ಟಿಗೆ ಪನ್ಪುನ ವಿಷಯ ಆದಿಪ್ಪು. ಅತ್ತುಂಡ ಪೊಸ ಬರ್ಡ್ಸ್ ನ್ ಕನದೆರ ಐಕೊಂತೆ ಅಡ್ಜಸ್ಟ್ ಆವೊಡು ಪನ್ಪುಲಕ ಅಂಚ ಮೀನಿಂಗ್ ಉಂಡ ದಾದನ ಪ್ಲಾನಿಂಗ್ ಇಪ್ಪು ಅಕಲ್ನ. ಮೂಲುಂಡು. ಮೇ ದೂರ ಪೋಯೆರ್ ದೂರ ಪೋಯಿನಿ. ಅಲೆ ಅಲ್ಪ ಮಾತ. ಆ? ಅತ್ತತ್ತು ಗೊಬ್ಬುನ ಐಕುಲು. ಬಾರಿ ಲಾಯ್ಕ್ ಆಂಡ್ ಮಾತ್ರ. ಅಲ್ಲ ಅಲ್ಪ ಧರ್ಮಗ ತಯಾರಿ ಕೊರ್ದು ಪಕ್ಕಿದ ಫೋಟೋ ತೆಪ್ಪೇರು. ಧರ್ಮೋಗ ಗೊತ್ತುಚಿ. ಬರ್ಪಾನ ಕೈಕ್ ಬಲ. ಮುಲ್ಪ ಯಾನ್ ಕೈಕ್ ಬಲ ಅಂದ್ ಗಿಳಿಟ ಪಂಡೆ. ಸೊ ಅವು ಏತ್ ಲಾಯ್ಕ್ಡ್ ಕೈಕ್ ಬತ್ತುಂಡು ಗೊತ್ತುಂಡೆ. ಲಾಯ್ಕ್ಡ್ ಎನ್ನ ಪುಗೆಲ್ಗ್ ಬತ್ತುದು ಕುಲ್ಲುದುಂಡು. ಕೆಲವೊಂಜಿ ಕ್ಲಿಪ್ಸ್ ಐಟ್ ಮಿಸ್ ಆತುಂಡು. ಆರ್ ವಿಡಿಯೋನೆ ಬಂದಿಜೆರ್ ಐಕ್ ಯಾನ್ ಅರೆಡ ಚೊರೆ ಕಟ್ಟೊಂದುಲ್ಲೆ. ಹಾಯ್ ಬನ್, welcome back to my ಕುಟುಂಬ YouTube channel. Hi. ಅಲ್ಲ ಇಬ್ಬರು ಎಟ್ಲ ಬೈದು ಇಡಗುರಿ ಇಡಗುರಿ ಬಾಜಿ ದಾಲ ಅಂತದ್ದು ಕುಲೋದುಡು ದಾಲ ಅಂತದ್ದು ದಾಲ ಅಲ್ಲ ದಾಲ ಆಪುಜಿ. ಮೇರ್ ಬೋಡಿ ಪತ್ತೆ ಯಾ ಮನ್ಪೆ ಯಾ ಪತ್ತೆ ಯಾ ಮತ್ತೆ ಇಂದು ಬತ್ತನಿ ಇಂದು ಬತ್ತನಿ. डर लग रहा है इनको? हाँ, उनको डर लग रहा है। आपको नहीं लग रहा है? नहीं। आओ. ಆ ಬಲ್ತೇನೆ ಬಲ್ತೇನ್ಯಾ ಈರ್ ದಾದ ಓಡಿರು ಬುಜ್ಜಿ. वहाँ पे फीड ला लो, फीड. ಮುಲ್ಪ ಸೆಕ್ಯೂರಿಟಿ ಗಾರ್ಡ್ ತೋಜೋಡು. ಇಮೆ ಪಂಡೆ ಅಲ್ಪ ನಿಕುಲು ಐಕ್ ಫುಡ್ ಕೊರ್ಲೆ ತಟ್ಟೆಡ್, ಅವು ತನ್ನಾತಿಗೆ ಬರ್ಪುಂಡು. So next try ಮಂತೆ ಅಲ್ಲ. ವಾವ್, ಏತ್ ಲಾಯಗುಂಡಿಯಾ. ತುಲೆ ನಮ್ಮ ಇನಿ ಚಾನೆಲ್ಗ್ ರಡ್ಡ್ ಜನ ಬೈದೇರು. ಪೊಸಾತ್ ಬಿನ್ನೇರು ತಿನ್ನೊಂದುಲ್ಲೇರು. ಬಾರಿ ಭಯಂಕರ ಫುಡ್ ತಿನ್ನೊಂದುಲ್ಲೇರು. ಬ್ಯಾಗ್ ದುಲೈ ಬಾಡ್ಗ ಕಜಿಪು ಕಾಪುಂಡು. ತುಲೆ ಇಮೇವರಿ ಬಾರಿ ಉಪದ್ರದ ಇದು ಆದ ಮಂತೊಂದುಲ್ಲ ಏನು ಗೊತ್ತುಜಿ ಏನ ಕಜ ಇಮೇಗ್ ಫುಡ್ ಬರ್ಚಿಗೆ. ಓ ಅನ್ನೇರೆ ಇರ್ದದ ಅನ್ಪುನು, ಇರ್ದದ ಅನ್ಪು. ಕಾಜು ಬೇಡ, ಕಾಜು ಬೇಡ, ಫುಡ್ ಬರ್ಚಾ. ಹ್ಮ್ ಇಮೇ ಬಾರಿ ರಿಪೇರ್ ಇದಯ್ಯ. ಮೇ ಕಡ್ದಿಚ್ಚಿ ಕಾಜು ಟೇಬಲ್. ಕಾಜು ಭಯಂಕರ ಇಷ್ಟ ಆದ್ರೆ ಅದೇ ಒಂದುವೆ ಕಡೆ ಪಕ್ಕಿ. ಹಾ, ಒಂದುವೆ ಹೌದಲ್ಲ? ಹ್ಮ್ ತುಕ ಒಂದು ಬರ್ಪುಣದಾಗ ಬಾಕಿದ ಇದೆ. ಅನ್ ಪಕ್ಕಿನ ಪತ್ವೆ ತುಲಿ ಎಂಚ ಪತ್ವೆದಿಲಿ ಅವೇನ್ ಅರಾಮಡಿ ಪತ್ವೆ. ಬಲ ಇಡೆ, ಬಲ ಇಡೆ, ಬಲ ಬಲ ಬರ್ಪುಜನಿ, ಬಲ ಬಲ ಪೋಡಿ ಒಂದುಂಡಿಯಾ. ಏ ಯಾನೆ ನಿಕಲ ಫ್ರೆಂಡ್? ಹ್ಮ್ ಏನ ಮರ್ಯಾದೆ ತೊಂದುಂಡು. ಬಲ ಓ ಅನ್ನೆರ, ಬಲ ಬಲಯಾ, ಬಲ ಬಲ್ತೀನಿ. ಇವೇ ಇನಿಮೆ ಬರುವೆ I think. ಐಕ್ಲಿ ಬ ಸಖತ್ ಉಂಟು. ಒಂಥರ ಎಂಕುಲ್ ಕಾಸು ಕೊರ್ರೆ ಉಂಡು ನೆಂದಿತ್ತ ನೆಕ್ ಅರಿ ಕೊರ್ದು ಅಕುಲ್ ಮಾತ ಪತ್ತು ಅಂತೇರು. ಫುಡ್. ಫುಡ್, ಹಾ, ಫುಡ್ ಕೊರ್ದು. ಆಂಡ ಕಾಸು ಕೊರ ದಾಲ ಇಜ್ಜಿ. ವರ ಎಂಟ್ರಿ ಟಿಕೆಟ್ ಆಯ್ಬೊಕ ಉಲೈಡ್ ದಾಲ ಕಾಸು ಇಜ್ಜಿ. ಸೊ ನಮ್ಮ ಬರ್ಡ್ ಪತ್ತೊಲಿ ಏರ್ಲ ಆಯ್ಕಡ್ಲ. ಪಂಡ ಐಕ್ಲೆ ಅರಿ ಕೊರೊಡು, ಅರಿ ಕೊರಡ ಮಾತ ತಿರ್ತುಡು ಬಾತ್ಕೋಳಿ ಅಲ್ಲ ಮುಲ್ತುಲ ತಂತಿ ಕಂಬ. ಹಾ, ಇತ್ತೆಲ್ಲ ಆಯ್ತು. Line ಆ line. ಅದ. ಹಾ, ಭಾರಿ ಆಯ್ಕೊಂಡು ಮಾತ್ರ ಅದ. ನಮ್ಮ 40 ರೂಪಾಯಿ ಕೊರ್ನೆಕ್ಲ ವರ್ತುಂಡು ಆಪಣತೆ. ಏತ್ ಲಾಯ್ಕ್ ಕ್ರಿಯೇಟ್ ಮಂದಿರದ ಅವೇನ. ಆನ್ ಲಾಯ್ಕ್ ಆತಂದೆ. ಸೂಪರ್ ಮಂತದಿರ ಅವೇನ, ಏತ್ ಲಾಯ್ಕ್ ಮಂದಿರ. ಮೊಕಲ್ನ ಪ್ಲಾನಿಂಗ್ ಮಸ್ತ್ ಲಾಯ್ಕ್ ಇತ್ತು. ಈ ಜನ ಫುಲ್ ಪೋಡಿನಿ ಪಕ್ಕಿನ ಪತ್ತನಾಗ ಲಾಯ್ಕ್. ಎಂಕುಲು ಪಕ್ಕಿ ಬತ್ತನ ನೀನಲ್ಲಕ ಪಕ್ಕಿ. ಅತ್ ಅವೊಂಜಿ ಐಕುಂಡತೆ ಇನ ಪನ್ಪಿನಿ ಪ್ರಾಣಿಲ್ಲ ಬಗ್ಗೆ ಮೋಕೆ. ಪ್ರಾಣಿ ಇಲ್ಲ. ನಾವು ಎನ್ನ ಕೈ ತಲುವ. ಓಹೋ, ಯಾನ್ ಯಾನ್ ಖಾಲಿ ಕೈ ದೀಪಿಟಿಗೆನೆ ಬರ್ತದೆ. ಎನರ್ಜಿ ಇಂದು ಎನರ್ಜಿ ಫುಲ್ ಪೋತುಂಡು ಬತ್ತಿ ಬೇಟಿಗೆ. ಎನರ್ಜಿ ಫುಲ್ ಪೋತುಂಡು ಒಂದಿತ. ಐಕ್ ಪನ್ಪಿನಿ ಮೋಕೆ ಪ್ರಾಣಿದ ಬಿತ್ತು. ಸೂಪರ್ ಬಜ್ಜೆ ಬಂಜೆ I ಗೊತ್ತಾಡ ಐಕೆ ಐವೇನಿ आए बंडे. ब्लॉग अच्छा बनाओ, उधर बड़ा तोता है ಬಂದ್. ಅಂಚ ಇತ್ತೆ ನಮ್ಮ ಮಲ್ಲ ತೋತದಡಿ ಪೋಯಿ ಓಳುಂಡವು ತೋತ ಪಂಡ ಗಿಳಿ ಅವೇ ಬನ್ನಿ. ಮುಲ್ತುಲೆ ಮಲ್ಲ ಮಲ್ಲ ಪಕ್ಕಿ ಉಂಡು. ಪತ್ಲೆ ಎನ್ನಲ ಬರೆ ಮಲ್ಲ ಮಲ್ಲ ಪಕ್ಕಿ ಕಣ್ಣು ಗುಟ್ಟುನ ಅಂದಿಯೆ. ವಿಡಿಯೋ ಉಂಡತಾ ಅಮ್ಮ ಇನ್ ತೂನೇನೆ ಪೋಡಿಗೆ ಆಪುನಿಯ. ಹಾ ಅಂದಿಯಾ? ಹಾ, ಅಲ್ಲೇ ವಿತ್ ಹಾ ದೆತ್ತುಂಡು ಹಾಗೆ ಆಗಿದ್ದು ಕಣ್ಣದು ಒಂದು ಐಲೈನರ್ ಪಡ್ಲಕ್ಕುಂಡಲ್ಲ ಅಮ್ಮ ಒಡೆಗೆ. ಹಾಯ್, ಸಿಗರೇಟ್ ಹೋಯ್ತು ಒಂದೊಂದು. ಈ ಗಿಳಿಕ್ ಏತು ಬುದ್ಧಿ ಉಂಡು ತುಲೆ. ಆ ಈ ಮೇಟ್ ಒಂಜಿ ಎಲ್ಯ ಬಾಲೆ ಫುಡ್ ಬತ್ತೊಂದು ಬತ್ತಂಡು ಅವಿನ್ ತೂಂಡು ತೂ ಪೆಟಿಗೆ ಕೋಲುನು ಸೈಡ್ ಕೈಟ್ ಪತ್ತುದು ಆ ಫುಡ್ಡುನು ಏತು ಲಾಯಕ್ ತಿಂಡುದುಲೆ. ಏತ್ ಲಾಯ್ಕ್ ತಿಂದದ. ನೆಕ್ಸ್ಟ್ ಎದುರು ಬನ್ನಗ ಒಂಜಿ ಕುಡೊಂಜಿ ಬರ್ಡ್ ಅಂತುಯ. ಅವೇ ಸೌಂಡ್ ಮಲ್ಪುನು ಬೊಕ. ಮೇರ್ ಭಯಂಕರ ಸೀರಿಯಸ್ ಹಿಡ್ಕೊಲ್ಲಿಲ್ಲ ಪಾತೆ. ಸೌಂಡ್ ಇರೋ ಅವ್ವೆಯಾ ಎಲ್ಲಿಯನ? ನೆಟ್ಟು ತೋಜುಂತುಲಿಗೆ ಕೊಕ್ಕುದುಲೆ ಆಯ್ತಾ? ಎಲ್ಲಿಯದ ಇಜ್ಜಿ ಇಜ್ಜಿ. ಹಾ, ಊರುಗು ಬತ್ತಿಲಾಗ ಫೀಲ್ ಆಪು. ಯಾವ ಹಲೋ ಹುಲ್ಲು. ಅವಳು ಒಂಜಿ ಮಲ್ಲ ಪಕ್ಕಿ. ಅವೇ ಕಣ್ಣ. ಎಕಡ್ದಾನೆ ಈ ಪಕ್ಕಿಲ ಸೌಂಡ್ ಗುಂಡತೆ ಊರುಗು ಬತ್ತಿಲ ಕಾಪುಂಡು ಕಂಡುಡು ಉಂತುದು ಪಕ್ಕಿಲ sound same to same ಅಂಚ ಫೀಲ್ ಆಪುಂಡು. ಅಂದು ಮಾರೆ ಮರನೇ ತಿನ್ನೊಂದುಂಡು. ಭಯಂಕರ ಉಪದ್ರದ ಪಕ್ಕೆ ಒಂಜಿ ಮಲ್ಲ ಮಲ್ಲ. ಜೋರಿಲ್ಲ. ಅಲೆ ಯಪ್ಪ. ಮೂಲ ಕೊಡಿಗೆ. ಕಣ್ಣು ಒಂಜಿ ಉಂಡು ಆಯ್ತಾ? ಇಂಚ ದೇವೆರ್ನ ಸೃಷ್ಟಿ ಬನೊಲಿ ಏತ್ ಲಾಯ್ಕ್ ಉಂಡು. ಅವು ಲಾಯ್ಕ್. ಹಾ, ತೂವರೆ ಲಾಯ್ಕ್ ಉಂಡು ಪೋಡಿಗೆ ಆಪುಂಡು. ಓ ಆಂಡ್ ಎಕ್ಸಿಟ್ ನಮ್ಮ ಒಂಥರ ವಾಕಿಂಗ್ ಬತ್ತಿಲಕ ಅಂದ್ ಫುಲ್ ಎಕ್ಸಸೈಸ್ ಆಯ್ಲ ಕಾಣ್. ಹಾ. ಗಾರ್ಡನ್ ಪಕ್ಕ ಮಂದಿರ. ಹಾ, ಗಾರ್ಡನ್ ಪಕ್ಕಿ ಮಂದಿರ ತೂಲೆ ಅವೇನ್ ಎಂಚ ಶೇಪ್ಡ್ ಕಟ್ ಮಂದಿರ. ಬೇಗ ಹೋಗಿ ಹೋಗಿ. ನೆತ್ತ ಎಡ್ಡೆ ಉಂದು ಹೋಯ್ತ ಬರ್ಡ್ ಮಾತಾಡು ಅದ ಅಂದು ಇಂದೆ ಇದು ಎಂಗುಲ್ ಮುಲ್ಪೊಲ್ಲ ಒಂದು ಫುಲ್ ನೆಟ್ ಆಯ್ತಾ ಮಿತ್ತು ಬಾರ್ದಿನಿ ಉಲೈಡ್ ಪಕ್ಕಿಲು ಪೂರ ಅತ ಉಂದಿತ್ತೆ ನಮ್ಮ ಬತ್ತಿನ ಎಕಡೆ ಮುಲ್ಪಡ್ದು ಬತ್ತೀನಿ. ಹಾ ಹೋಗಿ ಬಲ. ಅಂಚ. ಸರಿ ಬಲ. ಬಾರಿ ಲಾಯ್ಕ್ ಉಂಡು ಪ್ಲೇಸ್. ಹಾ, ಫೈನಲಿ ಎಂಕಲ್ನ bird park and exit ಇತ್ತೆ. ಬಾರಿ ಲಾಯ್ಕ್ ಇತ್ತೆ. ಒಂದೊಂದು ಲಾಸ್ಟ್ ತುಲೆ ಇತ್ತೆ ಎಕಡೆ ಎಂಟ್ರಿ ಅನಗ ಏನಾರ ಎಂತು ಪಾಯ್ತೆ ಇತ್ತೆ ಎಕ್ಸಿಟ್ ಅನಗ ಎನ್ನ ಇಂಚ ಚೇನ್ ಇಡ್ಬೋಡು ಸಬಾ. ಈತ್ ಮಾತ ಉಂಡು board walk, board walk, flower garden, party area, fort area, open air theatre, butterfly ಗಾರ್ಡನ್ಗೆ ಪೂರ ಈ ಸೈಡ್ ಉಂಡುಗೆ ಪೋಯ್ತುಕ ತಿಕ್ಕುಣ. ಓಕೆ, ಇತ್ತೆ ಎಂಕುಲು ಎಕಡೆ ನೆಟ್ ತಿರ್ತು ಜತ್ತಿನತೆ ಇತ್ತೆ ಆಮೆಗ್ ಪೋಪುನು ತುಕ್ಕದಾದ ಉಂಡು ಒಂದು ಒಂದು ಭಯಂಕರ ಜಾರುಂಡ್ಯ. ಹ್ಮ್ ಅದು ದುಂಬು ಬೂರ್ದು. ದೊಂಬುಗು ನೆಕ್ಸ್ಟ್ ಇಂಚ ಪೋಪಿನ್ ನಮ್ಮ. ಅತ್ತೆ ಉಲೈಡ್ ಎಂಗ್ಲಿ ಗೊತ್ತೇ ಇಜ್ಜಿ ಭಯಂಕರ ಸ್ಪ್ರಿಂಕ್ಲರ್ ಮಾತ ಪಾರ್ದೆ ರೈಟ್ ಅಂಚದ ಒಂಥರ ತಂಪು ಅತ್ತೆ ಬರ್ಸ ಬತ್ತಿಲಕ. ವೈಟ್ಲೇಕ್. ಎನ್ವಿರಾನ್ಮೆಂಟ್ ಅಂಚ. ಕೂಲ್ ಆವಡೊಂದು ಅಲೆ ಮುಲ್ಪನಿತ್ತೀನಿ ಎಂಕುಲ ಐತ ಪಿದ ಹಿಡ್ದು ಪೋನುಲ್ಲ ನಾನೊಂಜಿ ಕಡೆಕ್ ಮುಲ್ಪ ಯಾನ್ ತೂಯಿನ ಮಟ್ಟಿಗೆ ಮುಲ್ಪ ಗಿಡಕುಲು ಜಾಸ್ತಿ ಬಂಡ ಕೈ ಬೇವುದ ಗಿಡನೇ ಜಾಸ್ತಿ ತೂಯರೆ ತಿಕ್ಕು. ಕೈ ಬೇವು ಅತ್ತೆ ಎದುರ್ದ ಮರ. ಹಾ, ಪೂರ ಎಷ್ಟು ಒಂದುವೇ ತೂಯರೆ ತಿಕ್ಕು. ತುಲೆ ಎಂಚ ಕಟುತೇರುಂದು ಎಂಕುಲ ಐತ ಪಿದ ಇಡುಲ್ಲ ಪಿರಾವುಡು ಸೂಪರ್ ಮಂತುತೇರು ಮಾತ್ರ. ಈರ್ ಎನ್ನುಲೆ ಏತ್ ಜನ ಬರೋನುಲ್ಲೇರು. ಆ ಟಿಕೆಟ್ ನಾಲ್ನೂದು ಒರಿಯ ಗಿರ್ನೂದು ಪಂಡ ಆಮೇಟು ಕೂಡ ಎಂಟ್ರೆನ್ಸ್ ಕೂಡ ಟಿಕೆಟ್ ಉಲಾಯ್ಡು ಕೂಡ ಟಿಕೆಟ್. ಮೇಂಟೈನ್. ಮೇಂಟೈನ್ ಎಡ್ಡೆ ಮಂತದೇರು ಬೊಕರ ಜನ ಆತಿಜ್ಜಿ ರಶ್ ಇಜ್ಜಿ. ದಸರಾ ಜಾತ್ರೆನ. ಎನ್ನ ವೀಡಿಯೋ ಕೆಟ್ಟವನು ಮೇರೆ. ಜಾತ್ರೆ ಜರ ರಶ್. ಅನ್ಸತ್ತೆ ಒಂಜಿ ಮಸ್ತ್ ಜನ ಇಜ್ಜಿರಂದ್ ಅವು ನಮಗ್ ಗೊತ್ತಾವೊಂದಿಜ್ಜಿ ದಾಯೆ ಮಸ್ತ್ ಮಲ್ಲ ಉಂಡು ಪ್ಲೇಸ್. ಮುಲ್ಪ ಒಂಜಿ ಮರ ತೂಯನೆ ನೆಟೇನೆ ನೆತ ಪೂ ತೂಲಿಗೆ ನಾಚಿಗೆ ಮುಲ್ಲುದ ಒಂಜಿ ಪೂ ಬರ್ಪುಂಡುತೆ ಆ ಟೈಪ್ ಉಂಡು. ಗೊತ್ತುಂಟು. ಭಯಂಕರ ಉಂಡು ಮಾತ್ರ. ಎಂಚ ಕ್ರಿಯೇಟ್ ಮಂದಿರದ. ಅಲ್ಪ ಕೆಲವು ಇತ್ತಂಡು ಅಂಡ ಎಂಕುಲಿತ ಪೋಂದುಲ್ಲ ಓಲ ತಿಕ್ಕೊಂದಿಜ್ಜಿ. ಬರ್ಡ್ ಪಾರ್ಕ್ ಮಾತ್ರ ತೂಯಿನಿ. ಕೋಟೆ ತಲ್ಕ ಉಂಡು ಮಾತ ಉಂಡು ದಾಲ ದಾಲ ತೋಜೊಂದಿಜ್ಜಿ. ವಾವ್, ಉಂದೊಂಜಿ ಪ್ಲೇಸ್ ತುಲೆ ಕ್ರೇಜಿ ಉಂಡು. ನಿನ್ ತೂನಗ ಎಂಕೊಂಜಿ ಫಿಲ್ಮ್ ದ ನೆನಪಾಪುಂಡು. ಕನ್ನಡಡ್ ದರ್ಶನ್ ನ ಫಿಲ್ಮ್ ಸಾರಥಿ ಪಂದ್. ಐಟ್ ನಿಕುಲು ತೂದಿಪ್ಪರು. ಆಯೆ ದರ್ಶನ್ ಎಲ್ಯ ಬಾಲೆ ಆದಿಪ್ಪುನಗ ಆಯನ ಪೊಪ್ಪ ಆಯನ್ ರಕ್ಷಣೆ ಮನ್ಪೆರೆಂದ್ ಬರ್ಪಿನಿ. ಆ ಬಾಲೆ ತಿರ್ತು ಬಾಲೆತ್ತ ಆಯೆ ಆಯನ ಅಮ್ಮೆ ತಿರ್ತು ಬೂರುನು ಬೊಕ ಅಲ್ಪದ ಮಸ್ತ್ ಕಾಡು ಕೋಣ ದಾದ ಉಂಡು ಅವು ಪೂರ ಬತ್ತ್ ಗಿಡತೊಂದು ಆಯನ್ ಕಾರ್ ದಡಿಕ್ ಪಾಡ್ದ್ ಪೋಪಿನಿ. ಆ ಫಿಲ್ಮ್ ದ ನೆನಪಾಂಡ್ ಎಂಕ್. ಓಕೆ, ಇನಿತ ವ್ಲಾಗ್ ಯಾನ್ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ಉಂದು ಬಟರ್ಫ್ಲೈ ಪಾರ್ಕ್ ಪಂದ್. ನೆಕ್ಸ್ಟ್ ದ ಪಾರ್ಟ್ 3 ವ್ಲಾಗ್ ನಿಕ್ಲೆಗ್ ನೆಕ್ಸ್ಟ್ ದ ಸೀನ್ ಮಾತ ತೂವರೆ ತಿಕ್ಕುಂಡು. ಸೊ ಮಿಸ್ ಮನ್ಪೊಚ್ಚಿ. ಏರ್ ಮಾತ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಂದಿಜರ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪ್ಲೆ. ಅದ ಮಾತ್ರ ನಿಕ್ಲೆಗ್ ನೋಟಿಫಿಕೇಶನ್ ತಿಕ್ಕುಂಡು. ಓಕೆ, ಇನಿತ ವ್ಲಾಗ್ ಎಂಡ್ ಮನ್ಪ. Take care, bye.